ಹಾಯ್, ಸರಿಲ್ಸ್ ಕಿಚನ್ ಗ್ ಯಾನ್ ಸರಿಲ್ ಮಲ್ಪುನ ಸೊಲ್ಮೆಲು. ಒವ್ವೇ ಫಂಕ್ಷನ್ ಉಪ್ಪೊಡು, ಒಂಜಿ ಸ್ವೀಟ್ ಡಿಶ್ ಖಂಡಿತ ಮಲ್ಪುವೆರ್. ಸಾಧಾರಣವಾದ್ ಶೀರ ಇಜ್ಜಂಡ ಕೇಸರಿ ಬಾತ್, ಉಂದೆನ್ ಮಸ್ತ್ ಫಂಕ್ಷನ್ ಮಲ್ಪುವೆರ್. ಇಂತ ವಿಡಿಯೋಡ್ ಯಾನ್ ನಿಕ್ಲೆಗ್ ಬೇತೆ ಬೇತೆ ನಮ್ನೆದ, ಬೇತೆ ಬೇತೆ ಕಲರ್ದ ಶೀರ ಅಥವಾ ರವಾ ಪುಡ್ಡಿಂಗ್ ಎಂಚ ಮಲ್ಪುನ್ ಪಂದ್ ಪಂದ್ ಕೊರ್ಪೆ. ಆಡ ಐಟ್ ದುಂಬು ನಿಕ್ಲೆನ ಚಾನೆಲ್ಗ್ ಲೈಕ್, ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರಪೊಡ್ಚಿ. ರವಾ ಕೇಸರಿ ಬಾತ್ ಇಜ್ಜಂಡ ಶೀರ ಮಲ್ಪರೆ ಮುಲ್ಪಯಾನ್ ಆಜಿ ಕಪ್ ದಾತ್ ರವೆ ದೆತೊಂದೆ. ಉಂದು ಮುಂಬೈ ರವೆ ಇಜ್ಜಂಡ ಸಪುರ ರವೆಲ ದೆತೊನೊಲಿ. ಅಂಚನೆ 6 ಕಪ್ ಸಕ್ಕರೆ ದೆತೊಂದೆ. ಬೋಡಂಡ ಸಕ್ಕರೆ ಜಾಸ್ತಿಲ ಪಾಡೊಲಿ, ಚೀಪೆ ಜಾಸ್ತಿ ಬೋಡಿತ್ತುಂಡ. ಕೇಸರಿ ದೊತ್ತೊಂದೆ. ಅವೆನ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಪೇರ್ ಐಕ್ ಪಾಡೊಡು. ಒಂಚೂರು ಪೊರ್ತು ಸೋಕ್ ಮಲ್ತ್ ದೀವೊಡು ಅವೆನ್. ಉಂದು ಕೇಸರಿ ಬಾತ್ ನಮ್ಮ ಪೈನಾಪಲ್ ಶೀರಗ್ ಮಲ್ಪರೆ. ಬೋಡಂಡ ಕಲರ್ಲ ಪಾಡೊಲಿ. ತುಪ್ಪ ಒಂಜಿರ್ದ್ 2 ಕಪ್ ಮುಟ್ಟ ಬೋಡು. ಒಂಚೂರು ಏಲಕ್ಕಿ ಪೊಡಿ, ಅಂಚನೆ ಪೆರೆತಿನ ಕ್ಯಾರೆಟ್, ಬೀಟ್ರೂಟ್, ಚಿಕ್ಕು ದೊತ್ತಂದೆ, ಅಂಚನೆ ಪರ್ಂದ್, ಪೈನಾಪಲ್ ಪೀಸಸ್, ಖರ್ಜೂರ. ಖರ್ಜೂರನು ಒಂಚೂರು ಬೆಚ್ಚ ನೀರಿಡು ಪಾಡ್ದೀತೆ ಒಂಚೂರು ಪೊರ್ತು. ಅಂಚನೆ ದ್ರಾಕ್ಷಿ ಬೊಕ್ಕ ಕ್ಯಾಶ್ಯೂಸ್, ಅವೆನ್ಲ ನಮ್ಮ ತುಪ್ಪಡು ಒಂಚೂರು ಫ್ರೈ ಮಲ್ತದ್ದು ದೀವೋಡು. ಉಂದೆಲ್ಲ ನಮ್ಮ ಬೇತೆ ಬೇತೆ ರೀತಿಡ್ ಮಲ್ಪೊಲಿ. ಮುಲ್ಪ ಇತ್ತೆಯನ 3 ಕಪ್ ನೀರು ದೀದ್ ಐಕ್ 1 ಕಪ್ ಸಕ್ಕರೆ ಪಾಡ್ದ್ ಮಿಕ್ಸ್ ಮಲ್ತದ ಅವೆನ್ ಒಂಚೂರು ಪೊರ್ತು ಬಾಯ್ಲ್ ಮಲ್ಪೊಡು. ಒಂದು ಗಟ್ಟಿ ಪಾಕದಾಲ ಅವಡು ಪಂಡಿಜ್ಜಿ, ಒಂಚೂರು ಬಾಯ್ಲ್ ಆಂಡ ಯಾವ್. ನಾನೊಂಜಿ ಪಾತ್ರೆಡ್ ಯಾನ್ ಒಂಚೂರು ತುಪ್ಪ ಪಾಡ್ದ್ ಉಂದಕ್ಕೆ ಯಾನ್ 1 ಕಪ್ ರವೆ ಪಾಡ್ದ್ ಅವೆನ್ ಫ್ರೈ ಮಲ್ತೊಂದುಲ್ಲೆ. ಇಂಚಿನ ನಿಕಲ್ ರವನ್ ಫಸ್ಟೇ ತುಪ್ಪಡ್ ಫ್ರೈ ಮಲ್ತದ್ ದೀಂಡ ಒಂದು ಬಾರಿ ಬೇಗನೆ ಬೊಕ್ಕ ಸುಲಭಡ್ಲ ಆಪುಂಡು. ಶುಗರ್ ಸಿರಪ್ಲ ಮಲ್ತದ್ ದೀವೊಲಿ. ಅಂಚನೆ ರವಲ ಫ್ರೈ ಮಲ್ತದ್ ರೆಡಿ ಆದ್ ದೀಲೆ. ಏರನ ಗೆಸ್ಟ್ ಬತ್ತನ ಇಮಿಡಿಯೇಟ್ ಉಂದೆನ್ ಮಲ್ತದ್ ಕೊರೊಲಿ. ಇತ್ತ ಒಂಜಿ ಪ್ಯಾನ್ಗ್ ತುಪ್ಪ ಪಾಡ್ದ್ ಐಟ್ ಬೀಟ್ರೂಟ್ನ ಯಾನ್ ಫ್ರೈ ಮಲ್ತೊಂದುಲ್ಲೆ. ಬೋಡನ ಜಾಸ್ತಿ ಬೀಟ್ರೂಟ್ ಪಾಡೊಲಿ. 1 ನಿಮಿಷ ಫ್ರೈ ಮಲ್ತನ ಯಾವು. ಉಂದಕ್ಕೆ ಯಾನ್ ಆಲ್ರೆಡಿ ನಮ್ಮ ಫ್ರೈ ಮಲ್ತಿನ ರವಾನ ಮಿಕ್ಸ್ ಮಲ್ತದ. ಇಂಚನೆ ಕಂಪ್ಲೀಟ್ ಮಿಕ್ಸ್ ಆನಾಗ ಉಂದಕ್ಕೆ ಮಲ್ತಿನ ಶುಗರ್ ಸಿರಪ್ನ ಪಾಡ್ದ್ ಮಿಕ್ಸ್ ಮಲ್ಪೊಡು. ಬಾರಿ ಬೇಗ ಆಪುಂಡು, ಅಂಚನೆ ಬಾರಿ ರುಚಿ ಕೂಡ ಉಪ್ಪುಂಡು. ರೋಸ್ಟ್ ಮಲ್ತಿನ ರವ ಈ ಶುಗರ್ ಸಿರಪ್ಡೇ ಬೇಯುಂಡು. ಇತ್ತೆ ಬೀಟ್ರೂಟ್ ಶೀರ ರೆಡಿ ಉಂಡು. ಉಂದಕ್ಕೆ ತುಪ್ಪ ಪಾಡ್ದು ಕುಡಲ ಒಂಚೂರು ಜಾಸ್ತಿ ಟೇಸ್ಟಿಯಾದ ಮಲ್ಪರೆ ಬೋಡೋದಿ ಅನ್ನ ಪಾಡ್ದೆ. ಅಂಚನೆ ಫ್ರೈ ಮಲ್ತಿನ ಡ್ರೈ ಫ್ರೂಟ್ಸ್ ಬೊಕ್ಕ ಏಲಕ್ಕಿ ಪೊಡಿನ್ಲ ಮಿಕ್ಸ್ ಮಲ್ತದ ಒಂಚೂರು ಪೊಟ್ಟು ಕ್ಲೋಸ್ ಮಲ್ತದ ಅಂಚನೆ ಗ್ಯಾಸ್ ಆಫ್ ಮಲ್ಪೊಡು. ಇತ್ತೆ ಕ್ಯಾರೆಟ್ ಶೀರ ಮಲ್ಪುಗ. ಉಂದಕ್ಕೆ ಅಂಚನೆ ಯಾನ ತುಪ್ಪಗ ಕ್ಯಾರೆಟ್ನ ಪಾಡ್ದು ಒಂದೊಂಜಿ ಬೇತೆ ವೆರೈಟಿಡ್ ಮಲ್ಪುನ ಶೀರ. ಕ್ಯಾರೆಟ್ಲ ಅಂಚನೆ 1 ನಿಮಿಷ ಫ್ರೈ ಮಲ್ತನೆ ಯಾವ್. ಅವೇ ಪ್ಯಾನಡ್ ಯಾನು ಕುಡೊಂಚೂರು ತುಪ್ಪ ಪಾಡ್ದು ಉಂದೆಟ್ ರವನ್ ಕಂಪ್ಲೀಟ್ ಆದ್ ಫ್ರೈ ಮಲ್ಪುವೆ. ರವ ಕಂಪ್ಲೀಟ್ಲಿ ಫ್ರೈ ಆನಾಗ ಐಕ್ 3 ಕಪ್ ದಾತ್ ನೀರು ಪಾಡೊಂದುಲ್ಲೆ. ರವ ಗಟ್ಟಿ ಆವಂದಿ ಲೆಕ್ಕ ಅವೆನ್ ಮಿಕ್ಸ್ ಮಲ್ತೊಂದುಪ್ಪುಲೆ. ಅಂಚನೆ ಮುಚ್ಚಳ ಮುಚ್ಚಿದ ಒಂಜಿ 2 ನಿಮಿಷ ಅವೆನ್ ಬೇಯರ ಬುಡ್ಲೆ. ಇತ್ತೆ ರವ ಕಂಪ್ಲೀಟ್ಲಿ ಶುಗರ್ ಸಿರಪ್ ಬೇಯ್ದಿಂದ. ಉಂದಕ್ಕಿತ್ತೆ ಸಕ್ಕರೆ ಪಾಡ್ದ್ ಕಂಪ್ಲೀಟ್ ಆದ್ ಮಿಕ್ಸ್ ಮಲ್ಪುಲೆ. ಅಂಚನೆ ಫ್ರೈ ಮಲ್ತಿತ್ತಿನ ಕ್ಯಾರೆಟ್ ಕೂಡ ಪಾಡ್ದ್ ಮಿಕ್ಸ್ ಮಲ್ಪುಲೆ. ಉಂದುಲ ಒಂಜಿ ಬಾರಿ ಶೋಕುದ ಕಲ್ಲರ್. ಉಂದೆಕ್ ಡ್ರೈ ಫ್ರೂಟ್ಸ್ ಅಂಚನೆ ಏಲಕ್ಕಿ ಪೊಡಿಲ ಪಾಡ್ದ್ ಸ್ವಿಚ್ ಆಫ್ ಮಲ್ಪುಲೆ. ಅಂಚನೆ ತುಪ್ಪ ಪಾಡ್ದ್ ಮಿಕ್ಸ್ ಮಲ್ತದ. ಇತ್ತೆ ಕ್ಯಾರೆಟ್ ಶೀರ ರೆಡಿ ಉಂಡು. ನನ್ನ ನೆಕ್ಸ್ಟ್ ದ ತೂಕ. ಪ್ಯಾನ್ಗ್ ತುಪ್ಪ ಪಾಡ್ದ್ ಐಕ್ ಪೈನಾಪಲ್ ಪೀಸಸ್ನ ಪಾಡ್ದ್ ಫ್ರೈ ಮಲ್ತೊಂದುಲ್ಲೆ. ಒಂದು ಸಾಮಾನ್ಯವಾದ ನಿಕಲ್ ಫಂಕ್ಷನ್ ಪೂರ ತಿಂದು ತಿಂದುಪ್ಪರ್. ಐಕ್ ಫ್ರೈ ಮಲ್ತಿನ ರವಾ ಪಾಡ್ದ್ ಅಂಚನೆ ಶುಗರ್ ಸಿರಪ್ನು ಪಾಡ್ದ್ ಮಿಕ್ಸ್ ಮಲ್ತೊಂದುಲ್ಲೆ. ಒಂದು ಓವ್ಲ ನಿಕಲ್ ಪುಡ್ಡಿಂಗ್ ಮಲ್ಪುನಾಗ ಅಥವಾ ಶೀರ ಮಲ್ಪುನಾಗ ಲೋ ಫ್ಲೇಮ್ ಉಡೆ ದೀವೊಡು. ಒಂತೆಂತೆ ಶುಗರ್ ಸಿರಪ್ ಪಾಡ್ದ್ ಅದ ತೂದು ಐಕ್ ಮಿಕ್ಸ್ ಮಲ್ತೊಂದು ಪಾಡೊಡು. ಉಂದೆಕ್ ಯಾನ್ ಕೇಸರಿ ಪೇರ್ಡ್ ಸೋಕ್ ಮಲ್ತದ್ ದೀತೆ, ಅವೆನ್ ಪಾಡೊಂದುಲ್ಲೆ. ಪೋಡನ ನಿಕ್ಕಲ್ ಕಲರ್ ಕೂಡ ಪಾಡೊಲಿ. ಐಕ್ ಫ್ರೈ ಮಲ್ತಿನ ಡ್ರೈ ಫ್ರೂಟ್ಸ್ ಅಂಚನೆ ಏಲಕ್ಕಿ ಪೊಡಿಲ ಪಾಡೊಂದುಲ್ಲೆ. ಬೋಡಂಡ ಪೈನಾಪಲ್ ಎಸೆನ್ಸ್ ತಿಕ್ಕುಂಡು, ಅವೆನ್ಲ ಪಾಡೊಲಿ ನಿಕ್ಲೆಗ್ ಬೋಡಿತ್ತಿನ. ಮುಲ್ಪ ಯಾನ್ ಅವೆನ್ ಪಾಡ್ದಿಜಿ. ಇತ್ತೆ ತೂಲೆ, ಏತ್ ಬಾರಿ ಶೋಕದ ಪೈನಾಪಲ್ ಶೀರ ರೆಡಿ ಉಂಡು. ನನೊಂಜಿ ಪ್ಯಾನ್ಡ್ ತುಪ್ಪ ಪಾಡ್ದ್ ಐಕ್ ನೆನೆತ್ ದೀತಿನ ಖರ್ಜೂರನ್ ಪಾಡೊಂದುಲ್ಲೆ. ಉಂದೆನಿಲ್ಲ ಒಂಜೆಡ್ದ್ ರಡ್ಡ್ ನಿಮಿಷ ಒಂದೆನ್ ಫ್ರೈ ಮಲ್ಪುಲೆ. ಅಂಚನೆ ಐಕ್ ಆಲ್ರೆಡಿ ನಮ್ಮ ಫ್ರೈ ಮಲ್ತಿನ ರವನ್ ಪಾಡ್ದ್ ಮಿಕ್ಸ್ ಮಲ್ಪೊಡು. ಉಂದೆಕ್ಲ ಅಂಚನೆ ಶುಗರ್ ಸಿರಪ್ನ್ ಪಾಡ್ದ್ ಮಿಕ್ಸ್ ಮಲ್ಪುನಗ ಉಂದು ಖರ್ಜೂರದ ಶೀರ ರೆಡಿ ಆಂಡ್. ಉಂದು ಎನ್ನ ಜೋಕ್ಲೆಗ್ಲ ಕೊರೊಲಿ, ಬಾರಿ ಎಡ್ಡೆ. ಅಂಚನೆ ಇತ್ತೆ ಉಂದೆಕ್ ಡ್ರೈ ಫ್ರೂಟ್ಸ್ ಬೊಕ ಏಲಕ್ಕಿದ ಪೊಡಿ ಪಾಡ್ದ್ ಮಿಕ್ಸ್ ಮಲ್ತೊಂದುಲ್ಲೆ. ಇತ್ತೆ ಡೇಟ್ಸ್ ಶೀರ ರೆಡಿ. ನೆಕ್ಸ್ಟ್ ಇಡು ನಮ್ಮ ಪ್ಯಾನ್ಗ್ ತುಪ್ಪ ಪಾಡ್ದ್ ಐಟ್ ಎಲ್ಲೆಲ್ಲ ಕಟ್ ಮಲ್ತಿನ ಪರಂದದ ಪಾಡ್ದ್ ಅಂಚನೆ ರೋಸ್ಟ್ ಮಲ್ತಿನ ರವನ್ ಕೂಡ ಸೇರ್ಪಾದ್ ಶುಗರ್ ಸಿರಪ್ ಪಾಡ್ದ್ ಮಿಕ್ಸ್ ಮಲ್ತೊಂದುಲ್ಲೆ. ಶುಗರ್ ಸಿರಪ್ ಡೇ ರವೆ ಬೇಯುಂಡು. ಲೋ ಫ್ಲೇಮ್ ಉಂದೆನ್ ಮಿಕ್ಸ್ ಮಲ್ತೊಂದುಪ್ಪೊಡು. ಅಂಚನೆ ಉಂದೆಕ್ ತುಪ್ಪಲ ಸೇರ್ಪೋಡು. ಒವ್ವೇ ಒಂಜಿ ಸ್ವೀಟ್ ಡಿಶ್ಗ್ ತುಪ್ಪ ಮಸ್ತ್ ಫ್ಲೇವರ್ಲ ಅಂಚನೆ ರಿಚ್ನೆಸ್ ಕೊರ್ಪುಂಡು. ಉಂದೆಕ್ ಡ್ರೈ ಫ್ರೂಟ್ಸ್ಲ ಏಲಕ್ಕಿ ಪೌಡರ್ಲ ಪಾಡ್ದ್ ಮಿಕ್ಸ್ ಮಲ್ಪೊಡು. ಅವಲ ರೆಡಿ ಆಂಡ್. ಇತ್ತೆ ನಮ್ಮ ಚಿಕ್ಕು ಶೀರ ಎಂಚ ಮಲ್ಪುನ ತೂಕ. ಒಂಜಿ ತುಪ್ಪ ಪಾಡ್ದ್ ಪ್ಯಾನ್ಗ್ ಅಂಚನೆ ಐಕ್ ಚಿಕ್ಕು ಪಾಡ್ದ್ ಫ್ರೈ ಮಲ್ತದು ಐಕ್ ನಮ್ಮ ಫ್ರೈ ಮಲ್ತಿನ ರವನ್ ಸೇರ್ಪಾದ್ ಮಿಕ್ಸ್ ಮಲ್ಪೊಡು. ಶುಗರ್ ಸಿರಪ್ನಲ ಸೇರಾದ್ ಮಿಕ್ಸ್ ಮಲ್ಪೊಡು. ಇಂಚ ಶುಗರ್ ಸಿರಪ್ ರೆಡಿ ಇತ್ತನ ಬಾರಿ ಬೇಗನೆ ಒಂದು ಆಪುಂಡು. ಬೇತೆ ಬೇತೆ ವಿಡ್ದಟ್ಟು ಉಂದೆನ್ ಮಲ್ಪುವೆರ್. ಯಾನ್ ಮುಲ್ಪ ಒಂಜಿ ಬಾರಿ ಬೇಗನೆ ಆದ್ ಮಲ್ಪುನ ಅಂಚಿನ ಒಂಜಿ ಮೆಥಡ್ ಅನ್ನು ತೋಜ್ಪಾಯಿನಿ. ಉಂದೆಕ್ ಇತ್ತೆ ತುಪ್ಪ ಪಾಡ್ದ್ ಕಂಪ್ಲೀಟ್ ಆದ್ ಮಿಕ್ಸ್ ಮಲ್ಪೊಡು. ಅಂಚನೆ ಡ್ರೈ ಫ್ರೂಟ್ಸ್ಲ ಏಲಕ್ಕಿ ಪೌಡರ್ಲ ಪಾಡ್ದ್ ಕಂಪ್ಲೀಟ್ ಆದ್ ಮಿಕ್ಸ್ ಮಲ್ಪುನಗ ಉಂದುಲ ರೆಡಿ ಆಂಡ್. ಉಂದು ನಿಜವಾದ ನಿಕ್ಲೆಗ್ ತೂವರೆಲ ಬಾರಿ ಶೋಕು, ಅಂಚನೆ ಬಾಯಿಗ್ಲ ಬಾರಿ ರುಚಿ. ಖಂಡಿತವಾದ್ ನಿಕುಲ್ ಟ್ರೈ ಮಲ್ಪುಲೆ, ಅಂಚನೆ ನಿಕ್ಲೆನ ಅಭಿಪ್ರಾಯನ ತೆರಿಪಾಲೆ.